ಸೊ ನಮ್ಮ ಅಕ್ಕ ಪತ್ರೊಡೆ ಬಂದಿರಿಗೆ ಸೊ ಪತ್ರೊಡೆ ತಿನ್ನರೆ ಬರ್ತದೆ ಅಕ್ಕನ ಪಾರ್ಲರ್ ಉಂಡತ್ತೆ ಅಲ್ಲಿ ವೈಬ್ರೇಷನ್ ಮಾಡ್ಪಾಯ ಎಂಚ ಸೊ ಬಲೆ ಪೋಯ್ ಕಾರ್ದ ಕಲರ್ ಪೋ ಗೈಸ್ ಮೇರೆ ಕೆಲವು ಮೇರೆ ನಾದ ಗೊತ್ತಾ ಗೈಸ್ ಮೇರೆ ವ್ಲಾಗ್ ಮಂತ್ ದೀಪುಂದು ಮೀನ್ ಕಾಯ್ತಿನ ಮಾತ್ರ ಅಪ್ಲೋಡ್ ಅಂತ ಪೆರಿಜ್ಜಿ ತುಲೆ ಗೈಸ್ ಇಂದಕ್ಷನ್ ನಮ್ಮೆಲ್ಲಡ್ಲು ಪುನೊಂದುವೆ ಅವೆಂಚ ಬಂದು ಪನ್ನಗಂದು ಕೊಡ್ತೀನಿ ಈ ಅಕ್ಕನಿ ಯಾ ಬಂತೈತಿ ದಾದ ಶೆಕ್ಕು ತುಲೆ ಗೈಸ್ ಅಕ್ಕನ ಬಾಲೆ ದಾದೆ ಬೋಡಿದೆ ಇಂದೆ ಕೈತುಲೆ ಮುಲ್ತುಲೆ ದಾದೇವು ದಾದಿ ಎರಡು ತಿಂಡ ಯಾನು ತೊಕೊಟುಡ್ದು ಇಡವೆ ಇದೆ ಆಟದ ಫಸ್ಟದ ಪತ್ರಡ್ಡೆ ಅನ್ನ ಯಾನ್ ಮಂದಿಜಿ ಪತ್ರಡ್ಡೆ ತಿಂದ್ರೆ ಆಸೆಡು ಬೋದು ಬರ್ಸಕ್ಕೆ ಚಂಡಿ ಅದು ಬರ್ಪಿಲಾಗ ನಾಲ್ಕು ಚಂಡಿ ಗೈಸ್ ಯಾನೊಂಜಿ ಡಿಫ್ರೆಂಟ್ ಕೋಡದ ಬ್ಲಾಗ್ ಪಂತ ಯಾನು ಒಂಜಿ ಡಿಫ್ರೆಂಟ್ ಅನ್ನು ಕೊರಡು ಪಂದು ಟ್ರೈ ಮಂತಂದು ಐತ ಪಿರೋಡು ಬೇರೆ ಒಂಚೂರು ಬ್ಯುಸಿ ಇಲ್ಲ ಪ್ರಿಪರೇಷನ್ ಬ್ಯುಸಿ ಇಲ್ಲ ಆಟಿ ಮುಗಿಯೋರ್ ದುಂಬು ನಿಕ್ಲೆಗ್ ಗೊತ್ತಾಪುಂಡು ದಾದ ಪಂದಂದು ಹಾಯ್ ಹಲೋ ನಮಸ್ಕಾರ ಮಾತ್ರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೆರ್ವಾಸ್ತುರು ಟಾಕ್ ಸೊ ಮಾತ್ರಿನ ವೆಲ್ಕಮ್ ಅಂತಂದಿಲ್ಲ ಸೊ ಇನಿ ಒಂಜಿ ಕೊಡಿಗೆ ಪಿದಾರ್ದೆ ಸೊ ಯಾನ್ ಇನಿ ಪಾಡ್ದ ನಂಚಿನ ಔಟ್ಫಿಟ್ ದಾದ ಉಂಡು ತುಲೆ ಸೊ ಒಂದು ಯಾನು ಮೀಶೋರ್ದು ಕನಪಾದಿನಿ ಬೊಕ್ಕನಿಗೆ ಪ್ರಾಪರ್ ತೋಚ್ಪಾವೆ ಸೊ ಇತ್ತೆ ನಾಗರಿಗೆ ಪಿದಾರ್ದೆ ನಾಗರಿಗೆ ದಾಯ ಬಂದು ಬಂದಾಗ ಪೊಪ್ಪನ ಮಾಮನ ಮಗಲೆಲ್ಲಡೆ ಆರು ಪತ್ರಡ್ಡೆ ಬಂದಿರಿಗೆ ಸೊ ಬಲ ಬಂದು ಪಂಡಿರೆ ಅಂಚ ಅದು ಪತ್ರಡೆ ಯಾನ್ ಬಂತಿಜ್ಜ ಪತ್ರಡೆ ತಿನ್ಕ ಬಂದು ಮಸ್ತ್ ಆಸೆ ಆದಿತ್ತಂಡೆ ಸೊ ಪಿದಾರ್ದೆ ಸೊ ಪೋಯಿ ಬೊಕ್ಕ ಯಾನೊಂಚು ಮಿರರ್ ಕಂದೆ ಗೈಸ್ ಹಿಂಗೆ ಅದು ಮಸ್ತ್ ಇಷ್ಟ ನೀ ಮಿರರ್ ಕನೋಡೆ ಬಂದಂದ್ರೆ ಸೊ ಎಂಚಲ ಕಾಸು ಕೊಟ್ಟು ಮಂದು ಒಂಜಿ ಮಿರರ್ ಕೊತ್ತೊಂಬೆಟ್ಟು ತೋಚ್ಪಾವೆ ಇಂಗ್ಲಿಂಗ್ ಓಡು ಬಂದಿತ್ತಂಡ ಎಂಕ ಅಡ್ರೆಸ್ ಬಂದು ಕಮೆಂಟ್ ಪಾಡ್ಲಿ ಯಾನಿಕ್ಲಿಂಗ್ ಬಂದು ಒಲ್ಪಡ್ದೆ ಅಂತ ಪತ್ತೊಂದು ಬರ್ತೀನಿ ಬಂದ ನಂಚು ನೆಕ್ಕಿ ಅನಿಯತ್ ಕಾಸು ಕೊಡ್ತೆ ಬಂದು ಪಂಡ ಒರ್ಮನ್ನು ತೈವ ಕೊಡ್ತಾಯಾನು ಸೊ ತೂದು ಬಲೆ ಕನಪುನ ಮತ್ತೆ ಕ್ಲಿಪ್ಸ್ ಉಂಡು ಆಯ್ತು ತೂದು ಬೇರೆ ಮಾಡೆಲ್ ಬಂತು ಅಂಚ ಪೋಸ್ಟ್ ಅವೆಂಚಿ ವರ್ಮ ದೈವಗೆ ಫುಲ್ ವರ್ಮ ದೈವ ಒಂದು ಮಿರರ್ ಗೈಸ್ ಸ್ಟ್ಯಾಂಡಿಂಗ್ ಮಿರರ್ ಪಿರೋಡು ಸ್ಟ್ಯಾಂಡ್ಲು ಉಂಡವೆ ನುಂತಾರೆ ಸೊ ತೋಲಿ ಒಂದು ಡ್ರೆಸ್ ಯಾನ್ ಮೀಶೋರ್ದು ಕನಪಾದೀನಿ ಎತ್ತ ನೆಕ್ ಪ್ಯಾಟರ್ನ್ ತೂಲಿ ಇಂಚ ಬರ್ಪುಂಡು ನೆಕ್ ಪ್ಯಾಟರ್ನ್ ಸೊ ಕೈ ತಲ್ಪಲ ಅಂಚೆನೆ ಉಂಡು ಪ್ಯಾಟರ್ನ್ ಸೊ ಪೊಡಿ ಪೊಡಿ ಆತ ನಿಗ್ದೋರಂಪ್ಲೆ ಗೈಸ್ ಸೊ ನಮೆತ್ತೆ ಪೋದು ಬರ್ಕ ಬಲೆ ಪೋಯಿ ಸುಪ್ರಿಯಾಕ್ಕ ನಡಿ ಬತ್ತೆ ಸುಪ್ರಿಯಾಕ್ಕ ಕೊಂಡ ಮೇರೆ ಸೊ ನಮ್ಮ ಅಕ್ಕ ಪತ್ರೊಡೆ ಬಂದಿರಿಗೆ ಸೊ ಪತ್ರೊಡೆ ತಿನ್ನರೆ ಬರ್ತದೆ ಅಕ್ಕನ ಪಾರ್ಲರ್ ಉಂಡತ್ತೆ ಅಲ್ಲಿ ವೈಬ್ರೇಷನ್ ಮಾಡ್ಪಾಯ ಎಂಚ ಸೊ ಬಲೆ ಪೋಯ್ ಕಾರ್ದ ಕಲರ್ ಪೋ ಮುಗ್ಗಾಲು ಉಂಡತೆ ಮುಚ್ಚುಲೆ ಗೈ ಸರ್ ನಗ ಸ್ಪೆಷಲ್ ಅವನುಂಡು ಬೊಕ ಸೇ ಹಾಯ್ ಹೈಪನ್ ಹಾಂ ಗೈಸ್ ಮೇರೆ ಕೆಲವು ಮೇರೆ ನಾದ ಗೊತ್ತಾ ಗೈಸ್ ಮೇರೆ ವ್ಲಾಗ್ ಮಂತ್ ದೀಪುಂದು ಮೀನ್ ಕಾಯ್ತಿನ ಮಾತ್ರ ಅಪ್ಲೋಡ್ ಅಂತ ಪೆರಿಜ್ಜಿ ಮೇರೆ ನನ್ನ ಚಾನಲ್ ಇರ್ತೀನಿ ಗೈಸ್ ಮೇರೆ ಮೇಕ್ ಓವರ್ದ ಚಾನಲ್ ಬಟ್ ಮೊನ್ನೆ ಅಣ್ಣೆ ಅಂಜಲತ್ತು ಸಾರಿ ಮಾಂಜಿದ 5 ಮಂತ್ ಇತ್ತಿರು ಆಯ್ತು ಶಾರ್ಟ್ಸ್ ಬಂತ ಐಬೊಕ್ಕ ವಿಡಿಯೋ ಮಂತ್ ತೀತಿರಿಗೆ ನಂಗದ ಅದನ್ನ ತೋಡು ಏಪ ಬರ್ಪುಂಡು ಮೇರೆ ಚಾನಲ್ ಬಂದು ಬೊಕ್ಕ ಸ್ಟಾಪ್ ಅಂತ ತುಲೆ ಗೈಸ್ ಇಂದಕ್ಷನ್ ನಮ್ಮೆಲ್ಲಡ್ಲು ಪುನೊಂದುವೆ ಅವೆಂಚ ಬಂದು ಪನ್ನಗಂದು ಕೊಡ್ತೀನಿ ಈ ಅಕ್ಕನಿ ಯಾ ಬಂತೈತಿ ದಾದ ಶೆಕ್ಕು ನಮ್ಮ ಆಸ್ ಇಟ್ ಈಸ್ ಅನ್ಫಿಲ್ಟರ್ಡ್ ವ್ಲಾಗ್ ಗೈಸ್ ಅನ್ಫಿಲ್ಟರ್ಡ್ ವ್ಲಾಗ್ ಪತ್ರಡ್ಡೆ ತೊಚ್ಚುವಲ್ಲಿ ತುಲೆ ಗೈಸ್ ಪತ್ರಡ್ಡೆ ತಿಂಡ ಯಾನು ತೊಕೊಟುಡ್ದು ಇಡವೆ ಇದೆ ಆಟದ ಫಸ್ಟದ ಪತ್ರಡ್ಡೆ ಅನ್ನ ಯಾನ್ ಮಂದಿಜಿ ಪತ್ರಡ್ಡೆ ಜೋರು ಬರ್ಸರ್ಪಲ ಕೊಂಡು ಗೈಸ್ ಮುಲ್ಪ ನೆಟ್ ಉಂಡು ಈ ಪೆಟ್ಟು ತಚ್ಪಾವೆ ತುಲೆ ಗೈಸ್ ಅಕ್ಕನ ಬಾಲೆ ದಾದೆ ಬೋಡಿದೆ ಇಂದೆ ಕೈತುಲೆ ಮುಲ್ತುಲೆ ದಾದೇವು ದಾದಿ
Ai boli, ai boli. Ai. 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 Ni bol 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 bol. Ni bol bol bol. Hai. Hai. Halo bol. Hai. Abo. Iya ba. Buch. Buch telipli telipli. ಗೈಸ್ ನಾವು ಪಿದಡ್ನಿ ರಾಹುಲ್ಗಳ ಕುರಿಯರಕ್ಕ ಪತ್ರಡ್ಡೆ ಸೊ ನಮ್ಮ ಮಿನಿ ಮೇಡಮ್ ಮುಲ್ಪಲ್ಲಿ ನಮ್ಮ ಏಪಲ್ಲ ಬಿದ್ದೆ ಕೊನೋನಾಗ ಆಯ್ತಲ್ಲ ಪಾರ್ಟಿಗೆ ಹೆಂಗೆ ಬಂದು ಕೊಡ್ತೀನಿ ಮೇರೆ ಮೊರನೆ ಮುಲ್ತೊಟ್ಟು ಕೊನೋನಾಗ ನೀರು ಪಾರ್ದಿತ್ತೀರು ಹೆಂಗೆ ಗೊತ್ತಿದ್ದಾನೆ ನಾವು ಮಾತ ಮುಂಚಿ ಬೊಕ್ಕ ಕೆಲವೇರು ಕರ್ಬಜಿಪ್ಪೇರು ಮುಂಚಿಲ ಮಂಚಿ ನಮ್ಮೂಲು ಕನಿಷ್ಕ ಕಲ್ಲೆ ಎಂಕಲ್ ಬಂದಪ್ಪ ನಮ್ಮ ವ್ಲಾಗ್ ಬಂದಪ್ಪನ ಕೊಡ್ತಾನೆ ಸೊ ಬಂದಂಪರು మీరు ಮನಂಬಿಲಿ പത്രട്ട് പിന്നെ ആസിഡ് പോതു ബർസൊക്കെ ചണ്ടി അത് വരത്തില്ല നല്ലൊക്കെ ചണ്ടി ഗൈസ് ഒരാ മിത്ത് പോകുന്നവേ ഫുൾ ചണ്ടി ಹೆಂಗಿದೆ ನಿಜ್ಜಿ ಗೈಸ್ ಈ ನಮ್ಮನೆ ಬರ್ಸ ಆಡ್ಕೊಂಡು ಬಂದು ಯವ್ವ ಚಳಿ ಅವನುಂಡು ಒಟ್ಟ ಚಳಿ ಅವನುಂಡು ಮಿತ್ತು ಪೋದು ಫುಲ್ ನೇನಾಗ ಅರ್ಧದು ಒಕ್ಕನಿಕ್ಲಿಗೆ ಅಂತಿಕ್ವೆ ಯಾದಂಪು ಪತ್ರಟ್ಟದ ಆಸೆಗೆ ಹೋದು ಮರಿಯಾಲದಲ್ಲಿ ಚಂಡಿಯಾಗಿ ಬಂದೆ ಚಂಡಿ ಪುಂಡಿ ಪಂಡ ಯಬ್ಬ ದೇವರೇ ಯಾವೊಂಚು ಕ್ಲಿಪ್ ಟ್ರೈ ಮಂತೆ ಬಟ್ ಸಾರಿ ಬೈದು ಜಂಚ ನಿಲ್ತಂತೇನು ಪತ್ರಟ್ಟದ ಆಸೆಗೂ ಪೋದು ಬರ್ಸಾಗ ಚಂಡಿ ಅದು ಬತ್ತೇನು ದೇವರೇ ಸ್ಟಿಕ್ಕರ್ ಚೂರು ತಿರ್ತಿ ಒಂದಲ್ಲ ಮಸ್ತ್ ಸಮಯ ಆಡು ವ್ಲಾಗ್ ಇಜ್ಜಂದೆ ಮಾತಕ್ಕೆ ಏನು ಅಂತೀರು ದಾನೆ ವ್ಲಾಗ್ ಇಜ್ಜಿ ಏನ ಪೋಸ್ಟ್ ಕಮೆಂಟ್ಲ ಬರೋ ಅಂತುಂಡು ಇನ್ಸ್ಟಾಗ್ರಾಮ್ಡ್ ಆ್ಯಕ್ಟಿವ್ ಇತ್ತೆ ಯಾನು ಬಟ್ ಎಂಕ್ ವ್ಲಾಗ್ ಬಂದು ಪನ್ನಾಗ ಎಂಕ್ ದಾಲ ಕಂಟೆಂಟ್ ಇಜ್ಜಾಣ ಬೊಕೊಂಜಿ ಯಾನೊಂಜಿ ಡಿಫ್ರೆಂಟ್ ಕೋಡ್ದ ವ್ಲಾಗ್ಲ ಪಂತ ಯಾನು ಒಂಜಿ ಡಿಫ್ರೆಂಟ್ ಕೊರಡು ಪನ್ನೊಂದು ಟ್ರೈ ಮಂತೊಂದು ಐತ ಪಿರೋಡು ಬೇರೆ ಇಡೊಂಚೂರು ಬ್ಯುಸಿ ಇಲ್ಲ ಪ್ರಿಪರೇಷನ್ ಬ್ಯುಸಿ ಇಲ್ಲ ಆಟಿ ಮುಗಿಯೋಡು ದುಂಬು ನಿಕ್ಲೆಗ್ ಗೊತ್ತಾಪುಂಡು ದಾದ ಪಂದಂದು ಒಂಚೂರು ನ್ಯೂ ಪನ್ನುತ್ತೆ ಬಾಯ್ ಬಿಡ್ಪುಜಾನು ಒಂದು ಸಸ್ಪೆನ್ಸ್ ಅದು ಉಪ್ಪಾಡು ಮಸ್ತ್ ಆಸೆ ಎತ್ತಂಡು ಕ್ಲೂ ಕೊರ್ಪುಜಿ ಕ್ಲೂ ನಿಕ್ಲಿ ಗೆಸ್ ಮನ್ಪ್ಲೆ ದಾದ ಆದಿಪ್ಪು ಆ ಪೊಸತ್ತು ಒಂಜಿ ನಿಕ್ಲಿಗೆ ಹೆಂಗೆ ಕೊರ್ಪುನ ಅಂಚಿನ ವ್ಲಾಗನ್ನು ಬುಡ್ದು ನಮ್ಮ ಚಾನಲ್ಡು ಒಂಜಿ ಬರ್ಕೊಂಡು ಬಂದಂದು ನಿಕ್ಲೆ ಒಂಜಿ ಗೆಸ್ ಮನ್ಪ್ಲೆ ತುಕ್ಕ ದಾದ ಗೆಸ್ ಮನ್ಪೋರು ಬಂದಂದು ಅಂಚನ ಎಲ್ಲ ಪೊಳಲಿಗೆ ಪೋಪುನ ಒಂಜಿ ಪ್ಲ್ಯಾನ್ ಉಂಟು ತೂರು ದಾದ ಬಂದು ಅಣ್ಣ ಇಡಕ್ಕೆ ನೋಡು ಫ್ರೆಂಡ್ ಇಡಕ್ಕೆ ನೋಡು ಸೊ ఇంకా వ్లాగ్ పాడు పని మస్తు ఆసతుంది బట్ వ్యూస్ డౌన్ ఆదిత్తాడు ఒక తరమర 15 సబ్స్క్రైబర్స్ తన్నాతికి కಮ್ಮಿ ಆತನ ದಾಯಕ್ ಬಂದು ಗೊತ್ತುಜ್ಜಿ ಯೂಟ್ಯೂಬ್ದ ಪ್ರಾಬ್ಲಮ್ ಆತನ ಏನ ನಂಜಿದಂಚ ರಿಡ್ಯೂಸ್ ಮಂದಿನ ಗೊತ್ತುಜ್ಜಿ ಬಟ್ ಎನ್ನ ಬಡ್ಡೆಡ್ದು ದುಂಬು 25K ಸಬ್ಸ್ಕ್ರೈಬರ್ ಆవుడు ಪಂದದು ಮಸ್ತ್ ಆಸೆ ಇತ್ತಂಡು ಅಂಡ್ ಆಪುಜಿಂದು ತೋಜೊಂದುಂಡು ತೂಕ ನಮ್ಮ ಪ್ರಯತ್ನ ಏಪಲ್ ಒಪ್ಪುಂಡು ನಾನು ಡೈಲಿ ವ್ಲಾಗ್ ಪಾಡುವೆಯಾನು ಕಂಟೆಂಟ್ ಇಜಿನದ ಸಾಧಾರಣ ಒಂದು ವಿಷಯನ ಪತ್ತೊಂದು ಐತ ಬಗ್ಗೆ ಪಾತೆರ್ ದಂಡ ವ್ಲಾಗ್ ಪಾಡುವೆಯಾನು ಸೊ ಅಂಚ ಸೊ ಇಂಥ ವ್ಲಾಗ್ ಗೊತ್ತುಜ್ಜಿ ಏತು ಮಲ್ಲ ಆತನು ಪಂದದು ಬೊಕ್ಕ ఇది పొద్దుతైతే ఆరెక్క కొడుతున్నా నమ్మకి ఇండక్షన్ కొడుతురు పని పండితే అవ్వెక్క అంచ అడే గమ్మತ್ అప్పుడు నుంచి పోనాಗ బాలలు ಖುಷಿ ಹಾಕೊಂಡು ಪೋದು ಪಾತಿರ್ದು ಮತ್ತು ಬಂದಾಗ ಅಂಚ ಯವ್ವ ಸಾಕಂಡು ಬರ್ಸ ಪಂಡ ಒಟ್ಟರಸು ಬರ್ಸ ಬರಡು ಬರ್ಸ ಬತ್ತಿಜಿಂದ ಬಾರಿ ಬಂಗೊಂಡು ಬರ್ಸ ಬರಡು ಹಣ ಯಾನು ಪಿದೇ ಪೋನಾಗನೇ ಬರೋಡ ನನಗೆ ಡಿಮಾರ್ಟಿಗೆ ಪೋರ್ತು ದೀಪದನ್ನ ಖಾಲಿ ಆಯ್ತು ನಾನು ಡಿಮಾರ್ಟಿಗೆ ಪೋರ್ತಂಡು ಹಣ ಬರ್ಸಕ್ಕೆ ಫುಲ್ ಚಂಡಿದ್ದು ರೇನ್ ಕೋಟ್ಲಿದ್ದಾನು ಚೀದವತ್ತ ಪಿಕ್ಚರ್ ಮೂವಿ ರಿಲೀಸ್ ಆದ್ರಿಂದ ಗೈಸ್ ನಿಂಗೆ ಪೋರೆ ಮಸ್ತ್ ಆಸೆ ಅವನೊಂದು ತೂಡಿ ಅನೇ ಪೋಪುನೊಂದು ಟ್ರೈಲರ್ ತೂದು ಮಸ್ತ್ ಖುಷಿ ಅನೆ ಇಂಕ ತೂಡು ಎಂಚುಂಡು ಬಂದು ಎಲ್ಲ ತೂದು ತಣ್ಣ ಕಮೆಂಟ್ ಪಡ್ಲಿ ಎಂಚುಂಡು ಬಂದ ಪಿಕ್ಚರ್ ಮೂವಿ ಸೊ ಅಂಚಾಗತ್ತೆ ಗೈಸ್ ಬೊಕ್ಕ ಅವೇ ನ್ಯೂ ಕಾಂಟೆಂಟ್ ದಾದ ಬಂದ ಆಕ್ಲಿಗೆ ದಮ್ಮ ಒಂಜಿ ಗಿವ್ ಅವೇದಲ್ಲ ಕೊರ್ಕ ಏರು ಕರೆಕ್ಟ್ ಗೆಸ್ ಮನ್ಪುರು ಕರೆಕ್ಟ್ ಪೋಡು ಯಾನ್ ದಾದ ಪ್ಲ್ಯಾನ್ ಬಂದ ಆ್ಯಸ್ ಇಟ್ ಈಸ್ ಅದು ಪೋಡು ಬೊಕ್ಕ ಯಾನು ಓವಿ ವ್ಲಾಗರ್ನ ಕಾಪಿ ಮನ್ಪುನರ್ತು ಯಾನೇನ ಸ್ವಂತಿಕೆಡು ಪೋವುದಿಲ್ಲ ಏರೆಲ್ಲ ಕಾಪಿ ಮಂತದ ಪತ್ತು ಇಂಕ ದಾಲ ಯಾರೇಜಿ ಬೊಕ್ಕ ನಮ್ಮಲ್ಲಿ ಕಾಪಿ ಮನ್ಪುನಕ್ಲಿ ಕೆಲವರು ಇಲ್ಲೇರು ನಮ್ಮ ದಾಲ ಮನ್ಪೇರ ಅಪ್ಪ ಜೈಕಲ ಅವು ಅಕ್ಲಿಗೆ ಬುಡ್ನ ರೀಸೆಂಟ್ಲಿ ಏನೋ ಒಂಜಿ ಹೋಸ್ಟ್ ದ ಪೋಸ್ಟರ್ನ ಆ್ಯಸ್ ಇಟ್ ಈಸ್ ಅದು ಐಟೆ ಅಂದಾದ ಬರುತ್ತೆ ಅಂಚನೆ ಕಾಪಿ ಮಂದಿರು ಯಾನ್ ಐಟು ಒಂಜಿ ಎನ್ನ ಪೋಸ್ಟರ್ ಪಾದತ್ತೆ ಯು ಕ್ಯಾನ್ ಬುಕ್ ಮೀ ಅಟ್ ಅಫೋರ್ಡೆಬಲ್ ಪ್ರೈಸ್ ಪಂದಂದು ಅವೆಲ್ಲ ಕಾಪಿ ಮಾಡಿ ಅವು ಎನ್ನ ಲೈನ್ ಆ್ಯಕ್ಚುಲಿ ಏನ ಪೋಸ್ಟರ್ ಲಂಚ್ ಇಜ್ಜಿ ಅವೇ ನೋಡ್ತಿ ಕಾಪಿ ಮಂದ ಲಿಂಕ್ ಶಾಕ್ ಮುಕ್ಕಲು ಜರ್ನಲಿಸಮ್ಲ ಪಿಂಕನ್ ಬೈ ಗೊತ್ತುಜ್ಜಿ ಮುಕ್ಕಲಿಗೆ ಆ್ಯಂಕರಿಂಗ್ದ ಬಗ್ಗೆ ದಾಲ ಗೊತ್ತುಜ್ಜಿ ಖಾಲಿ ಮೈಕ್ ಪತ್ತಿ ಬೆಟ್ಟಿಗೆ ಆಕ್ಲಿಗೆ ಆ್ಯಂಕರ್ ಪನ್ಪುಜೇರು
ಮೈಕ್ ಪತ್ತದು ಕರೆ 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 ಪಂದು ಪಾತ್ರೆ ಪೆಟ್ಟಿಗೆ ಐಕ ಹೋಸ್ಟಿಂಗ್ ಪಂದ್ಲ ಪನ್ಪುಚೇರು ಇತ್ತ ಹೋಸ್ಟ್ ಬಂದು ಮಾಡಿ ಒಟ್ರಾಸಿಲಕ ಅದು ಪೋತು ಮಾತಿರ್ಲತ್ತು ಕೆಲವೇರು ಉಳ್ಳೇರು ಏತು ಶೋಕದ ವಾಯ್ಸ್ ಏತು ಶೋಕದ ಒಂಜಿ ಪದ ಉಚ್ಚಾರಣೆ ಬಾರಿ ಪೊರ್ಲು ಒಂಜಿ ನಿರೂಪಣೆ ಮನ್ಪುನ ಶೈಲಿ ಮಾತ ಹಿಂಗೆ ಮಸ್ತ್ ಇಷ್ಟ ಆಪುನ ಒಂಜಿ ಎಲ್ಲಿ ಪುಂಡುಲು ಮಾತ ಮನ್ಪುನ ಎನ್ನೆಡ್ದು ಎಲ್ಲಿ ಹಾಕಿಲು ಅಂಡ್ ಕೆಲವೇರು ಒಂಜಿ ದಾಯಿಗೆ ಈ ಫೀಲ್ಡ್ನ ಅಕಲ್ನ ಯೂಸಿಗೆ ಬಂತಂದುಲ್ಲೇರ ದಾಯಿಗೆ ಬಂದು ಗೊತ್ತುಜಿ ಒಟ್ರಾಸಿ ಯಾರು ಒಂಚೆ ಪನ್ಪುಂಡು ಇಕ್ಲಿಗೆ ಆ್ಯಂಕರಿಂಗ್ ನಮಗೆ ತಾತು ಒಲವು ಇತ್ತಂಡು ಆಯ್ತು ಬಗ್ಗೆ ತೆರಿಯೊಂದು ಫೀಲ್ಡಿಗೆ ಜಪ್ಪುರೆ ಜಪ್ಪೊಚ್ಚಿ ಪನ್ಪನ್ಪುಜೆ ಮಾತೆಲ್ಲ ಬೊಲೆ ಹೊಡೆ ಈ ಫೀಲ್ಡ್ ಅಂಡ್ ಕೆಲವೇರೇನು ಕಾಪಿ ಪನ್ಪುನು ಆಕಲಿನ ಶೈಲಿನು ನಂತೊನ್ನು ಅವತ್ತಂದ ಒಟ್ರಾಸಿ ಪಾತಿರ್ನು ಹೋಸ್ಟ್ನ ಬಾಕಿದಕ್ಲ ಮರ್ಯಾದೆ ಪೋಪುಂಡು ಡ್ರೆಸ್ಸಿಂಗ್ ಸೆನ್ಸ್ ಇರ್ಬೋದು ಈವನ್ ದಾದನ ಎಂಕ್ ನಾನು ಕಾಪಿ ಮಂತಲ್ಲ ಅದು ಎಂಕ್ ಅವು ಸಮ ತೋಜಿಜಿ ತೂವೋಡು ಬೊಕ ನಮ್ಮ ಟ್ಯಾಲೆಂಟಿಗೆ ನಿಜವಾಯಿನ ಬೆಲೆ ಕೊರ್ಪುನಕ್ಲು ನಮ್ಮ ಸಮಾಜದ ಉಳ್ಳೇರು ನಮಕ್ ಬಂದು ಬರ್ದಿದ್ರೆ ನಮಕ್ ಆ ಈವೆಂಟ್ ತಿಕ್ಕೊಂಡು ಆತ ಏನು ಪನ್ಪನು ಸೊ ಅಂಚ ಗೈಸ್ ಆವಡ್ ಏನು ಈ ವ್ಲಾಗ್ ನೋಡಿ ಎಂಡ್ ಮಾಡ್ಪ ಯಾನೆ ಕೆಲವು ಡ್ರೆಸ್ ಪಾಡಿರ್ತದೆ ಅದಕ್ಕೆ ಲಿಂಕ್ ಬೋಡಿನ ಪಲ್ಲೆ ಅಂಚನೆ ಯಾನೊಂಜಿ ಸ್ಪೆಕ್ಸ್ ಕಾಣಪ್ಪ ಅದೇ ಸೊ ಮೂಲುಂಡು ಒಂದು ಆ್ಯಕ್ಚುಲಿ ನಾನು ಹೋಸ್ಟ್ಗೆ ಪಲ ಕರೆ ಕ್ರೀಪೈತೆ ಐಕೆ ಕಣಪ್ಪ ಏನು ಸ್ಪೆಕ್ಸ್ ಉಂದು ಸೊ ಇಂಚ ಪಾಡ್ನಾಗ ಒಂದು ಸನ್ ಗ್ಲಾಸ್ ಆ್ಯಕ್ಚುಲಿ ಲಿಂಕ್ ಬೋರ್ಡ್ನ ಪಲ್ಲೆ ನೆತ್ತಲ್ಲ ಹಿಂಗೆ ಮಸ್ತ್ ಇಷ್ಟ ಸ್ಪೆಕ್ಸ್ ಬಂಡ ಸೊ ಟಾಟಾ ಇಂಥ ಬ್ಲಾಗ್ ಎಂಡ್ ಬಂದದಿಲ್ಲ ಟಾಟಾ ಟೇಕ್ ಬೈ ಸಿಯಾ ಟಿಕ್ಕ ಎಲ್ಲದ ಬ್ಲಾಗ್